Tule. Hey guys, welcome back to our Tulu Vlogs channel. Ini full ready on the club the function. And so full ready on the full decoration la art and almost decoration on by then. Friends to decorate malthondhuller. Encore le. Change encore le. Bye bye. ವನಸ್ಸಿಗೆ ಫುಲ್ ರೆಡಿ ಆತನು ಶಾಮಿಯಾನ ಮಾತ ಪಾಡ್ಬಿಡ್ತಾರೆ ನೀರಿಗೆ ವ್ಯವಸ್ಥೆ ಎಲ್ಲ ಆತನು ನಮ್ಮ ಐತ ಮಿತ್ತು ಬಾತ ತೂಕ ಇಂಚ ಪ್ರಿಪ್ರೇಷನ್ಸ್ ಆಗುಂಟು ಇರ್ತಾರೆ ಸೊ ಎಲ್ಲ ಫುಲ್ ಪ್ರಿಪರೇಷನ್ ಆಗುಂಟು ಸಂಜುಲ ಬತ್ತಲೆ ಕುಲ್ಯಾರ ಬರ ಪ್ಯಾಕಿಂಗ್ ಆಕ್ಟಿಂಗ್ ಸ್ಟಾರ್ಟ್ ಅಂಡ್ ವರ್ಷದ ವಾರ್ಷಿಕೋತ್ಸವ ಕಮೆಂಟ್ ಮಾಡ್ಕೊಡ ನಾವು ಉತ್ತಮ ಭಜನಗಾರ ಪ್ರೈಸ್ ಪ್ಯಾಕ್ ಮಾಡ್ಕೊಂಡು ನಮ್ಮ ಚಾನೆಲ್ ದ ಏಪದಲ್ಲ ಒಂಜಿ ಮುಖ್ಯ ಸಪೋರ್ಟರ್ ಅನುಷ ಮೇರ್ಲ ಮೂಲುಲ್ಲೇರ ಮಾತೇರ್ಲ ಇಂಕಲ ಸಂಸ್ಥೆದ ವಾರ್ಷಿಕೋತ್ಸವ ಬಲಿ ನಾವು ಬರ್ನ ಗೊಂಜಿ ತಿಂಗಳು ಆಯ್ತಾ ಮನೆ ನೀವು ಅದ ವಿಡಿಯೋ ಬಂಡ ನಮ್ಮ ಚಾನೆಲ್ ದ ಒಂದು ನಿರಂತರ ಸಪೋರ್ಟರ್ ಗೊತ್ತುಂಡ ನಿಕ್ ಎನ್ನ ಮೊಬೈಲ್ ಏನು ಪಾಲಿಸ್ತಾರೆ ಐಫೋನ್ 15 ಪ್ರೋ ಪ್ಲಸ್ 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 ಮಿಸ್ ಆಗ್ತಿಂದು ಇದು ಫುಲ್ ಡೆಕೋರೇಷನ್ ರೆಡಿ ಅಂತ ನಮ್ಮ ಪ್ರೈಸ್ ಪ್ಯಾಕ್ ಮಾಡ್ಕೊಂಡು ನಮ್ಮ ನೇಹಕ್ಕನ ಕಬಟ್ ಕ್ಲಬ್ಗ ಶೋಕ್ ಅದು ಮಸ್ತ್ ಶೋಕ್ ಉಂಟು ಅವ್ಳು ಹಾಕೊಂಡಿಗೆ ನನ್ನೆಲ್ಲ ಉದ್ಘಾಟನೆ ಆಯ್ತು ಪಿಟಿನ ಲೆಕ್ಕೊಡು ಮೂಲೆಂಕಲ್ಲ ನಿರಂತರ ಸಪೋರ್ಟರ್ ಜೋಕುಲ್ ಇಲ್ಲ ಜೋಕುಲ್ ಬಾ ಏತು ಬೇಲೆ ಮಾಡ್ಬುನ ಅತ ಇಶು ಫುಲ್ ಬೇಲೆ ಅನ್ಪುನ ತೂಲೆ ಬೇಲೆ ಮಣ್ಣಾಗ ಇಂಚಿನ ವ್ಯಕ್ತಿ ಪರಬಲೆ ಒಂಜಿ ದೆಪ್ಪುನಾಗಲ ಪನ್ಪಿನಿ ವಿಡಿಯೋ ಅನ್ಪೋದೆ ಪ್ರೈಸ್ ಮಾತ್ರ ಸೆಟ್ ಮಾಡ್ತೊಂದಿಲ್ಲ ಪ್ರೈಸ್ ದಲ್ಲಿ ಇಷ್ಟು ಉಂಟು ಮೂಲು ಎರಡು ಪ್ರೈಸ್ ನಿಕ್ಕ ಹೆಂಗ್ ಕೊಂಚಂ ಹೆಂಗ್ ಗ್ರೂಪ್ ಪ್ರೈಸ್ ಹೆಂಗ್ ರಂಗೋಲಿಗೆ ಪ್ರೈಸ್ ಬಾ ಹೆಂಗ್ ರಂಗೋಲಿಗೆ ಪ್ರೈಸ್ ಸೆಕೆಂಡ್ ಗೈಸ್ ಎಂಕ ಬೊಕ್ಕ ಇಂಕ ಮಡಿಕೆ ಹೊಡಿ ಉನೆಟುಂಡು ಒಂದು ಫಂಕ್ಷನ್ ಪುರ ಇವಾಗ ಫೋನ್ ಮಾಡ್ತಾ ಇರ್ತಾನೆ ಬೇರೆ ತೊಂದಿಲ್ಲ ತೂಲೆ ಎಲ್ಲಿ ಆಯ್ತಯಾ ಓ ಮೈ ಗಾಡ್ ಗಮ್ಟೆ ಪ್ಲೇ ಆವಣದು ಬ್ಲಾಗ್ ಮತ್ತೆ ಸಮಯದ ಬೊಕ್ಕ ಬರ್ತೇನೆ ಪ್ರೈಸ್ ಮಾಡ ಸೆಟ್ ಒಂದು ಆಲ್ಮೋಸ್ಟ್ ಆಗ್ತದೆ ನೇತ್ರ ಕೊಲ್ಲರು ನಮ್ಮೊಟ್ಟಿಗೆ ನಮ್ಮ ತೃಪ್ತಕ್ಕ ಬಾಹುಬಲಿ ಆಗ್ತದೆ ಎಂದನೇ ಕಮ್ಮಿಂದ ಬೀಜ
ನಮ್ಮ ಆಲ್ಮೋಸ್ಟ್ ಸೆಟ್ ಅಣ್ಣ ಒಂಜಿ ಮೂಜಿ ಪ್ರೈಸ್ ಉಂಡು. ವಿಷ್ಣು ಕಣ್ಣಲ್ಲಿ ಉಂಟು ಎದ್ರಲ್ಲಿ ಉಂಟು ಲೈಕ್ ಪ್ರಾಕ್ಟೀಸ್ ಸೌಂಡ್ ಉಂಟು ಆಂಟಿನ ತಂದು ಲಾಸ್ಟ್ ಮತ್ತೆ ಈಗ ಪ್ರಾಕ್ಟೀಸ್ ಆದಿದ್ದೆ ಮನಸ್ಸಿದೆ ಲಾಸ್ಟಿಗೆ ಎಂಕುಲು ಮನಸ್ಸುಂಡ್ರೆ ಆಕ್ಚುಲಿ ಅಂದ್ರೆ ಸಂಜುಗುಲ್ಲ ನಮ್ಮ ಉನ್ಕರ ಅಡ್ರಾಡಿಸಿರುಕು ఒక ಸ್ಟೇಜ್ ದಡ ಪೋಡೋರ गाइस ತುಲೆ ಮಾತೆರ್ಲ ಪೂರ ಬೇಲೆ ಮಲ್ತದು ಪ್ರಾಕ್ಟೀಸ್ ಆಗ ರಾತ್ರದ ವನಸ್ ಎಂಕಲ್ಲ ಸಿಂಪಲ್ ವನಸ್ ಬ್ಲಾಗರ್ ಮೂಲಲೆ ಇದು ಯಾವ ನೀರಿಗೆ ಉಪ್ಪಡಿಜ್ಜ ಹೆಂಗ್ ಕೊರಿತನತ್ತ ಉಪ್ಪು ಕಾರಿ ಉಂಡಿ and this is our beautician Mrs. Anisha Shailesh mere ganala wedding ga mere ganala talla wedding ga ale refer manpal enna wedding malpa wedding mere ay dumbe ranala madi mapina kulitna mantle Anisha kandivo rahu ಶೋಕ್ ಮಾಲ್ಪೇರ ಅನುಷಾ ಶೈಲೇಶ್ ದಾದಿ ಇನ್ಸ್ಟಾಗ್ರಾಮ್ ದ ಪುದಾರು ಅನುಷಾ ಶೈಲೇಶ್ ಆಚೆನಾ ಮೇಕ್ ಓವರ್ ಬೈ ಮೇಕಪ್ ಆರ್ಟಿಸ್ಟ್ ಅನುಷಾ ಶೈಲೇಶ್ ಮನೆ ಇನ್ಸ್ಟಾಗ್ರಾಮ್ ಉಂಡು ಸಾಕು ಊಟ ಮಾಡ್ತೇನೆ ಏಪಲ ಎಂಕ್ಲೆಗ್ ಉಪ್ಪಾಡು ಸ್ಪಾನ್ಸರ್ ಉಪ್ಪೇರ ಈ ನೀರ್ಲ ಉಪ್ಪಾಡು ಸ್ಪಾನ್ಸರ್ we miss you ನೇಹಾ ಪಿಟ್ಟಿ ಅತ್ತು ಸುನೀತಾ ಆಂಟಿ ಓಕೆ ಒಕಲ್ನ ಪ್ರೇ ಒಂದು ಒಂಜಿ ಆಸೆಗಾರ ಉಪ್ಪಡ್ಕಂತೇರು ಹೌದಾ ಅದೇ ಉಪ್ಪಡ್ಕಂತ್ಕೋರು ಥ್ಯಾಂಕ್ ಯು ಹೌದು ಲೆಕ್ಕರ್ದಿಂಚಿ ಆಸೆ ಕೊಟ್ಟು ಒಂದಿತ್ತೇರು ಏನ್ ಅಕ್ಕ ಅಂತಲ್ಲ ವೈಟ್ ರೈಸ್ ನಾನು ಅದೇ ತೊಂದು ನೆನಪುಂಡ ಆರೊಂಜಿ ಬಟ್ಟೆ ಬರುವಂತೆರ ತಪಾಗ ಮಾಡು ಸೊರಗ ಮೂಜುಲೆ ಮಾಡು ಬಾರೋ ತಿಮ್ಮ ಅನಾಥೆ ಹುಡುಗಿ ಫೋನ್ ಇತ್ತಲು ಒಂಜಿ ಬಂಜಿ ಕೊರ್ಕಂದ ಪಾಪ ಜೋಕುಲೆ ತಿನ್ನೊರ್ಚಿಯ ಜಾಸ್ತಿ ಎಲ್ಲೆಗ್ ರೆಡಿ ಆತಂಡೆ ಸ್ಟೇಜ್ ಹಿಡಿತೀನಿ ಮಾತ ತೋಜೇರಿ ಎಲ್ಲ ಎಲ್ಲದ ಸ್ಟೇಜ್ ರೆಡಿ ಗೋಡೆದೆಟ್ಲು ಇತ್ತೇನೆ ಗೋಡೆದೆಟ್ಟು ರೆಡಿ ಆಗ್ತಾ ಆಯ್ಜಪ್ಪ ಆಯ್ಜಿ ನಮ್ಮ ಅವೊಂಜಿ ಅವನ್ ಸ್ಟಾರ್ಟಿಂಗ್ ದ ಮಿಸ್ ಅಂಡ್ ಮಾತ್ರ ಇಟ್ಸ್ ಒನ್ಸ್ ಮೋರ್ ನಾನು ಎಲ್ಲ ಚಿಕ್ಕ ನಮ್ಮ ಫುಲ್ ಆಂಡ್ ಸೆಟಪ್ ಮಾತ ಎಂಕುಲೆ ತೂದು ಮಾತ ಮಲ್ಪೈನಿ ಎಂಕುಲೆ ಸೆಟಪ್ ಮಾಡ್ತೀನಿ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್